Guys, ಸ್ವಲ್ಪ ಫುಲ್ ಪಂಡು. Back to my YouTube channel. ತುಲೆ ಕಾಂಡೆ ಬೇಗ ಲಕ್ಕೋದು, ಕಂಪ್ಯೂಟರ್ ಕ್ಲಾಸ್ ಬೋಡ ಬೇಗ ಬೇಲ್ಲ ಉಂಡು. ಅವ್ನು ಬರಕೆತ್ತೊಂಡಾಟಿ ಅಜ್ಜತೆ ಬೇರೆ ಮತ್ತು ಬರ್ಪೆ. ಪೂರಾಂಡ್ ಬತ್ತೆ. ನಾನು ಫ್ರೆಶ್ ಅಪ್ ಅದು ಕಂಪ್ಯೂಟರ್ ಕ್ಲಾಸ್ ಇಪ್ಪಿದಲ್ವೇ. ತಿರ್ಗಾ ಫ್ರೆಶ್ ಅಪ್ ಪೂರ ಅದಾಂಡ್. ಫ್ರೆಶ್ ಅಪ್ ಆತಿ ದೇವರೇ ದೀಪ ದೀದಿ ಇತ್ತು. ಚಾ ಬರೋದಿಲ್ಲ ಜನ ಬೇಗ ಬರ್ಪೆ. ಇನ್ನೊಂಚೂರು ಲೇಟ್ ಅಂಡ್ ಬೇಲೆ ಅನಗಣೆ ಅಂಚ ರೆಡಿ ಆಯಿರುಂಡು. ರೈಸ್ ಕೊಂಚೂರು ಕಜ್ಜಿ ಪಾಡೋದು. ಆ ಪೂರ ಪರ್ದ ನೀನು ಮಸ್ತ್ ಲೇಟ್ ಆಡಿ ಮರಡ್. ನಾನು ಪಿದರಡ್ ಬೇಗ ಪಿದಟ್ರ ದಾಳಿಜ್ಜಿ. ಬೇಗ ಬೇಗ ಪಿದರ್ದ ಹಾಪುಂಡು. ತರೆ ಕಟ್ಟರೆ ಒಂಚೂರು ಲೇಟ್ ದಾಯ ಪಂಡ ತರಕ್ ಚೂರಿ ನೀ ಎಣ್ಣೆ ಪಾಡಿ ಇಜ್ಜಿ. ಅಲ್ಪ ಎಣ್ಣೆ ಆ ದಿಕ್ಕದಿನ ಇಜ್ಜಿ. ನಾನು ಎಣ್ಣೆ ಪೂರ ಬೆಚ್ಚ ಮನ್ಪೆರೆ ಉಂಟು. ಒಂಚೂರು ಕಸನ್ ಬೈ ಮಲ್ಪುಂಡು ತಾರದೇನೆ ಪಂಡ ಇಲ್ಲಾರ್ದು ಕಣ ಇದ್ದೇನೆ ಅಂಚ. ನಾವು ಬೆಚ್ಚ ಮನ್ಪೆರೆ ಪೂರ ಟೈಮ್ ಇಜ್ಜಿ. ನನ್ನ ಬಯ್ಯ ಅವಳೆ ಪಾಡ್ರೆ ಐತ ಹಾಪುಜಿ. ಅವೇ ತರೆ ಕಟ್ಟರೆ ಎಣ್ಣೆ ಎಣ್ಣೆ ದಾ ತರೆ ಕಟ್ಟರೆನೆ ಬಂಗ ಅವು ಚಿಕ್ಕದ ಮಾರಿ ಅಂಚಿತ. ಫಸ್ಟ್ ಏನು ಪೌಡ್ರ್ ಪೂರ ಪಾಡು ಎಡ್ಪೊಕ್ಕ ತುಕ್ಕ ಶೀತ ಅಣ್ಣ. ಅದು ಪೂರ ಬೇಗ ಸೆಕೆ ಅವನೊಂದು ಫ್ಯಾನ್ ಸೆಕೆ ಟಾಪ್ ಜಿತ್ತೆ. ಫ್ರೆಶ್ ಅಪ್ ಅದು ಮತ್ತೆ ಸೆಕೆ. ಯಾನ್ ಪೂರಿ ಬಾಕ್ಸ್ ಇದೆ ಪೌಡ್ರ್ ಪೂರ ಟಿಪ್ಪು ಪೂರ ಒಟ್ರಾಸಿ ಏತ್ ಆ ಬಾಕ್ಸ್ ಒಂಜೆಟೆ ಬತ್ತು ಬೋರುಂಡು. ಪೌಡ್ರ್ ಇತ್ತೆ ಗಾಳಿಗೆ ರಾಪುಣ ಮತ್ತೆ ಸೆಕೆಗೆ ಪೌಡ್ರ್ ಹಾಕುಜಿ ಒಂತೆ ಮಸ್ತ್. ಸರಿಯಾನ ಆಂಡೆ ಪೌಡ್ರ್ ಹಾಕಿ ಒಂದು ಸ್ಟಿಕ್ಕರ್ ಪಾಡ್ದು ಪಟ್ಟು ಪಾಡ್ದು ಆಂಡ್ ಬೊಕ್ಕ ತರೆ ಕಟ್ಕೊಂಡು ಪಕ್ಕ ಅದು ಲಿಪ್ಸ್ಟಿಕ್ ಚೂರು ಪಾಡು ಲೈಟ್ ಬೊಕ್ಕ ಪಾಡು. ಇದೆಲ್ಲ ತರೆ ಕಟ್ಟುದು ಸದ ಬೊಕ್ಕ ಪಾಡುಗ ಅಂದು ಆಂಟಿ ಕಾಲು. ಗಾಯ್ಸ್, ರೆಡಿ ಆದಾಂಡ್ ಅಂತು. ನಾನ ಪೋಪು ಪಿದಾಂಡು ಒಂತೆ ಪೊರ್ತು ಅನಗ ಚೂರು ಪೊರ್ತು ಕುಲ್ಲುದು ತಿಳಿ ಅಂಚಿಂಚಿ ಪೋನಾಗ ಸರಿ ಆಪುಂಡು ಎಂಕಿತ್ತೆ. ಬುಕ್ ಪಿದಾಡ್ಕ ಅಂದ್ ಪಿದಾಡಿ ನಾನು ಅಲ್ಪ ಚಿಕ್ವೆ. ಫೈನಲಿ ಬತ್ತೆ. ಇಡೀ ಒಂಚೂರು ಬೇಗ ಬತ್ತೆ. ಚೂರು ಬೇಗ ಬುಡಿರಿ ಜನ ಒಂಜರಕ್ಕೆ ಬರ್ತಿರ್ಪೇನೆ. ಒಂಚೂರು ಬೇಗ ಬುಡ್ನೇನು ಬತ್ತೆ. ಸೆಕೆತ್ತಿರು ನಾನು ಒಣಸ್ಬಿಟ್ಟು ಚೋರು ಬಡ್ಡ ಒಂದುಂಟು ತಾ ತಿಂತಿತ್ತು ಉಣ್ಣೋಡು ಕಟ್ಟಿರಿ. ದಾದ ಗಜಿ ಪೆಣ್ಣ ಮಟನ್ ಸುಕ್ಕ ಮಂದಿರ ಬಂದಿರ್ ಬುಕ್ಕ ದಾದ ಮಂದಿರ ಗೊತ್ತಿತ್ತು ಓಡಾತ್ರೆ ಸುವರ್ಣ ಮಂತಾಂಡ್ ಚಿಕನ್ ಸಾರಲ್ಲ ಮಟನ್ ಸುಕ್ಕ ಮಂದಿ ಬಾರಿ ಶೋಕ ಆತದ. ಕಟ್ಟಿರಂತೂ ಒಣಸಾಂಡ್ ಒಂಚೂರು ಖಾರ ಇತ್ತು ಕಜ್ಜಿಗೆ. ಬಾಯಲ್ಲಿ ಉಷ್ಣ ಪಕ್ಕೆ ಬುಡ್ದು ಅಂಚ ಚೂರು ಉರಿಯೊಂದುಂಡು. ಅದರ ಕಜ್ಜಿಪ್ ಸೂಪರ್. ನಾನೊಂಚೂರು ನಿದ್ರೆ ಮಾಡ್ಪಣೆ. ಫೈನಲ್ ನಿದ್ರೆ ಅಂಡ್ ನಾಲ್ವರೆ ಮುಟ್ಟು ಚೆತ್ತೇನೆ. ಅಮ್ಮ ನಮ್ಮ ನಾಳೆ ಕಾಲ ಲಕ್ಕವೆ ಚಾದಿಯರೆ ಇತ್ತದ ಪಂಡ ಅಮ್ಮ ಮರ್ದಿಗೆ ಬೋತಾರೆ. ಅಮ್ಮನ ಕೂಲಿ ಬೇನೆ ಅಂಚದು ಹಾಸ್ಪಿಟಲ್ ಮುರಣಿ ಪೋತಾರೆ. ಬೊಕ್ಕ ದಾದೆಗೊಲ್ಲ ಎತ್ತಿತ್ತೀರಿ ಡಾಕ್ಟರ್ ಬೇನೆ ಅಂಚ ಪೋತೀರಿ. ಕೂಲಿಯಾರ ಮುಲ್ಪ ಪೋಲ ಕೂಲಿ ಬೇನೆ ಅಂಚದು. ಪೋಯೆರ್ ಚರ್ಬನ ಚೂರು ಲೇಟ್ ಆತನ ಚಾಯ್ ದಿದ್ದು ಫ್ಲಾಸ್ಕ್ ಮಂತಿ ಪ್ಯಾರೆಗ್ ಎಂಕ್ಲೆ ಧ್ಯಾನ ದೊಡ್ಡಲ್ಲ ಪರ್ಪ್ ಪೋಯ್ ಬಲೆ ಅಂತ ಸಣ್ಣ ಮುಲ್ಪ ನಾಡೊಂದುಲ್ಲ ಸಣ್ಣ. ಎಸ್. ಇದು ಅಂಗಡಿ ಬೇರೆ. ತೋಜ್ ಕತ್ತಲೆ. ಕತ್ತಲೆ ಕತ್ತಲೆ ಆತುಂಡು ಪೂರ ಪೋತಲ ಬೇರೆ. ಅಂಚ ಮಾಮ್ ಪೂರ ಕಡಲೆ ಬೊಕ ನೀರುಳ್ಳಿ ಪೂರ ಕಣ ಇದೇರು ಬತ್ತಿನ ಬಣ್ಣ ಕಣ ಇದ್ದಾರೆ. ಕಡಲೆ ಬೊಕ ತಿಂಡ್ರ ಕಣ ಇದ್ದಾರೆ. ಚಕ್ಕುಲಿ ಅವು ಉಂದು ಪೂರ ಉಂಡು. ಅಂಚಾದ ಕಣದಿತ್ತೆ ನಾನು ಚಾದಿಯರ್ ಚೂರು ಪಡ್ತು ಕಾಪುಡೆ. ಯಾನೊಂಚೂರು ಎಣ್ಣೆ ಪಾಡ್ಯೆ ಇತ್ತೊಂಚೂರು ಎಣ್ಣೆ ಪಾಡ್ಲೆ. ಯಾನೊಂಚೂರು ಮುರಣಿ ಪನ ಒಂಜಿ ವಾರ ವಾರ ತಯಾರು ಮಂತಿತ್ತ ಇಡೆ ಎಣ್ಣೆ ಖಾಲಿ ಅನತ್ತ ಪೂರ ಒಂಚೂರು ಚೂರು ಇತ್ತಿನ ಪೂರ ಪಾಡ್ದೀನೆ. ಒಂದು ದಾಲೆಜ್ಜಿ ಮೆತ್ತೆ ಬುಕ್ಕ ಮೆತ್ತೆ ಬುಕ್ಕ ಹೆಂಗೆ ಉಂಟು ಮೆತ್ತೆ ಬುಕ್ಕ ಬೇಲ್ ಸೊಪ್ಪನು ಬೆಚ್ಚ ಮನ್ಪುನ ಪಾಡ್ತೇನೆ. ಬುಕ್ ಆತೆ ಅವೇನು ಪಾದ ಮಂತೆ ದಾಯ ಡ್ಯಾಂಡ್ರಫ್ ಇಟ್ಲ ಪೋಯ್ಚಿ. ಲಾಸ್ಟಿಗೆ ಆನೆ ಇಂಚ ಎಣ್ಣೆ ಮಂತೆ ಮೆತ್ತೆ ಇಂಚ ಪಾಡ್ನ ಪೂಚಿ ಪಂಡದ ಇಂಚನ ಈ ಮೆತ್ತೆನ ಮನ್ಪೇರು ಬೊದಲ್ರ ಪಾಡ್ದು ಕಡೆದು ಪಾಡ್ನ ಪೋಪುಂಡು ಡ್ಯಾಂಡ್ರಫ್ ಅವು ಪೋಪುಂಡು. ಬಟ್ ಅವು ದಿನೋಲ ಪಾಡ್ನ ನಮ್ಮ ನೀರು ಎತ್ತು ಬೋಡು ಅಂದ್ರೆ ಅವು ಕುಜಲ್ ಫುಲ್ ಅಂತೆ. ಅದಕ್ಕೋಸ್ಕರ ಲಾಸ್ಟ್ ಒಂಜಿ ನಾನು ಬೊಕ ಮಸ್ತ್ ಪಂತೀರಿ ಎಣ್ಣೆ ಪಾಡ್ನಲ ಅಂಚ ಎಣ್ಣೆ ಮಂತದ ಹೈಕ್ ಒಂಚೂರು ರಡ್ಡ್ ಬೇಸ ಪಾಡ್ದು ಎಣ್ಣೆ ಮಂತಿತ್ತಿ ಮಸ್ತ್. ಅವು ಮುಗಿಂಡು ಮಂತನೆ ಮಂದಿ ನೀತೆ ಅವು ಈತ್ ಮಂದಿ ನೀತೆ ಆಯ್ನ ಅವು ಆಜಿ ಆಜಿ ಕೊದಿ ಕೊದಿದೆ. ಅಂಚ ಒಂಚೂರು ಪಾಡ್ದು ಪುಡಿ ಮುಲ್ಪ ತುಲೆ ಮುಪ್ಪಾತ್ರೆ ಜಾಸ್ತಿ ಪಾತ್ರೆ ಕೊಚ್ಚಿ ಎಣ್ಣೆ ಪಾಡ್ದು ಮಸ್ತ್ ದಿನ ಇಂಚ ಕಂಪ್ಯೂಟರ್ ಕ್ಲಾಸ್ ಪೋಪುನ ತುಂಬಿಲ್ಲ ದಿನೋಲ ಎಣ್ಣೆ ಪಾಡೊಂದಿತ್ತೆ. ದೊಡ್ಡ ದೊಡ್ಡ ಪೂರ ಪಾಡ್ ಪಂತೆ ದೊಡ್ಡ ಶೋಕ್ ಎಣ್ಣೆ ಪಾಡ್ದಿರು. ಬೊಕ ಅವು ಪೋನಾಗ ಏನ್ ಲೈಟ್ ಪಾಡೊಂತೆನೆ ಲೈಟ್ ಅಪಂಡ ಬೊಕ ಈ ದೊಂಬು ಪೂರ ನಮ್ಮ ಈತ ಎಣ್ಣೆ ಪಾಡ ಮುಲ್ಪ ಇಂಚ ಫುಲ್ ಬರುತ್ತೆ ನೀವು. ಅಂಚದ ಪೋನಾಗ ಎಣ್ಣೆ ಪಾಡುಚಿ ಕುಜಲ್ಲ ಕರೆಕ್ಟ್ ಕಟ್ಟರೆ ಆಪುಜಿ. ಐಕೋಸ್ಕರ ಇಲ್ಲ ನೆಂಚೆತ್ತಲ ಮಲ್ಲಿಚಿಂದು ಇಂಚ ಅದಿತ್ತೆ ಎಣ್ಣೆ ಒಂಚೂರು ಬೆಚ್ಚ ಮನ್ಪೊಡು. ಅತ್ತೆ ಉಂದು ಮಾತ್ರ ಪರಿಮಳ ಉಂಡು ಮೆತ್ತ ಒಂಚಿ ಪರಿಮಳ ಐತೆ. ನೆಕ್ಕೆ ಏನು ಬೆಚ್ಚ ನೀರು ಬೆಚ್ಚ ನೀರಿಗೆ ಸಾರಿ ಬೆಚ್ಚ ಎಣ್ಣೆ ಪಾಡು ಇಂಚ ಅವು ಚೂರು ಕಸಂಟು ವಾಸನೆ ಬರ್ಪುಂಡು. ಬೊಕ ಯಾಪಲ ಎಣ್ಣೆ ಬೆಚ್ಚ ಮಂತ್ ಇಂಚ ಪನ್ಪೆರ್. ಐಕೋಸ್ಕರ ಇತ್ತೆ ತಾರ ಐತೆ ಎಣ್ಣೆನ್ ಬೆಚ್ಚ ಮಂತ್ ಪಾಡ್ದುಡ್ಪೆ. ಅಪಗ ಒಂಚೂರು ಎಡ್ಡೆ ಆಪುಂಡು. ಪಿರ ಮನ್ಪುಜಿ ನೆಟ್ಟೆ ಉಂಡು ಅಂತ ಎಣ್ಣೆದ ಬೊಕ ಒಂತೆ ಉಂಡು ತೀತು ವೇಸ್ಟ್ ಮನ್ಪುಣೆ. ಐಕೋಸ್ಕರ ಅದಿಪ್ಪೆ ಪೋಯ್ ತೂವೊಡು ಎಣ್ಣೆ ಓಲಮ್ಮ ದೀತೆರ್ ನಾಡೋಡು ತುಲೆ ಇಡ್ಡೆ ಮುಟ್ಟೆತ್ತರ ಅಮ್ಮನ ಅಕಲ್ ಕನನಾಗ ಇತ್ತೆ ಈತೆ ಉಲ್ಲ ಎಣ್ಣೆಟ್ ಏತುಂಡು ಏತ್ ಈತೆ ಈತೆ ಪಡೆ ಚಾಪುಡೆ ಎಣ್ಣೆ ತೊನ್ನೆ ಎಣ್ಣೆ ಅಂತದ ಬೆಚ್ಚಾರ ಪೆರದೀತೆ ಅಂಚೆ ತುಲೆ ಮುಲ್ಪ ನಮ್ಮ ಜಿಂಕ್ ಇತ್ತೆ ಕೈ ದೆಕ್ಕೆರ ಆಪುಜಿ. ಎಂಕ್ ಮರತೆ ಬೋದು ಅಡಿಗೆ ಪೋಪುಂಡು. ಇತ್ತೆ ಪಿದೆ ಮುಟ್ಟ ಪೋಡು ನಮ್ಮ ಬಾಜನ್ ದೆಕ್ಕೆರ ಪೂರ. ದಾಯ ಪಂಡ ಮುಲ್ಪ ಸರಿ ಮಂದೆರ್ ಅವು ಬೇಲೆ ಮಂದಿನ ಅಮ್ಮ. ದಾಯ ಪಂಡ ಅವಳು ಪಂದಿದ್ದ ನೀರು ಪೂರ ಪೋಪುಂಡು ಸರಿ ಮಂದಿದ ಕೊರ್ತಿನ ಇಚ್ಚೇರು. ಲಾಸ್ಟಿಗೆ ಅಮ್ಮನೆ ಮಂದೆರ್ ಸಿಮೆಂಟ್ ಪೂರ ಪಾಡ್ದು. ಅಮ್ಮ ಮೇಸ್ತ್ರಿ ಆತು ಇಂದು ಮೇಸ್ತ್ರಿ ಅವ್ರು ಪಂಡ ಅಂಚಾದ ಓ ಪ್ರ ಮಂತಿದ್ದೀರಿ ಬೇಲೆ ಅಂಚೆ ಇನಿ ಎಲ್ಲ ನನ್ನ ಎಲ್ಲ ಬಯ್ಯ ಮುಟ್ಟ ಮುಟ್ಟಿಯರ್ ಹೆಚ್ಚೆ ಇಡೆಗೆ ಕೈ ಬೋಪುಂಡು ನಮ್ಮ ಕೈ ದೆಕ್ಕೆರೆ ಇದನ್ನೊಳ ಬೋದಂತಿಲ್ಲ ತುಚ್ಪಾವೆ. ಗಾಯ್ಸ್, ಸ್ವಲ್ಪ ಫುಲ್ ಪಂಡು ಮುಲ್ಪ ಲಕ್ಕದಿತ್ತೇನೆ ಜಿಂಕ್. ಐಕ ಸೊಂಪು ಸಿಮೆಂಟ್ ಪಾಡ್ತೇರೆ ಗೊದಲೆ ತೊಟ್ಟೆ ಕಟ್ಟಿದ್ದಿತ್ತೆ ಎಂತು ಇರ್ಬೋದು ಬ್ಯಾಂಕ್ ಅದ ಮೇಲೆ ಅದೈತೆ ಮುಲ್ಪ ಪಾರಪ್ಜನ ರಾತ್ರಿ ಲಂಜರಿ ಬಿದೆ ಬೋಡು ಕೈ ದೆಕ್ಕೆರೆ ಇಂಚು ಬಂಗ ಮಲ್ಲಿಚ್ ಸರಿ ಅಡೋ ಜಿಂಕ್ ಲಕ್ಕೊಂತು ಫುಲ್ಲು ನೀರು ಪೂರ ಮಿತ್ತು ಬತ್ತ ಗಲೀಜು ಉಂಟು. ಐಕ ಅಮ್ಮ ಸಿಮೆಂಟ್ ಕಂತದ ಅಮ್ಮ ಸೋಕಡೆ ಮಂತ್ ದೀತೇರಿತ್ತೆ. ನಾನು ಅದು ಎಲ್ಲೆಂಚ ನಾನು ಒಂಚೂರು ಬೇಲೆ ಉಂಟು ಪಾಜನ್ ದೆಕ್ಕೆರು ಮುಲ್ಪ ಚಾಪುರ ಮಂತನ ಪಿದೈ ಪೋಡ ತಂಚ ಚಾಪ ಅರ್ದು ಪೋಯಿಂದು ಬೊಕ್ಕ ಕುಂಟು ಪುರ ಅರ್ದು ಜಾಲ್ ಪುರ ಅರ್ದು ಕ್ಲೀನ್ ಪುರ ಮನ್ಪೆರುಂಡು. ಅಂಚನೆ ಈ ಲಾಗ್ ಎಂಡ್ ಬರ್ತದೆ. ನಿಕ್ಲೆಗ್ ವಿಡಿಯೋ ಇಷ್ಟ please subscribe, like, share. Bye.